ವೇದಿಕೆ ಡಿಪುನ ಮಾತ ಹಿರಿಯಕ್ಲೆ ಅಂಚನೆ ನಮನ ದುಂಬದ ಶಾಸಕರೈನ ಹರೀಶಣ್ಣ ಅಂಚನೆ ಹರೀಶನ ನನ್ನ ದುಂಬಗೆಂಕ್ಲ ಶಾಸಕರ ಮಲ್ತೆ ಮಲ್ಪ ಬಂಡದು ಸೇರ್ದಿನ ನಡತ್ತ ಸದೃಢ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಅಮ್ಮನಕ್ಲೆ ಮಾತ್ರನೆಲ್ಲ ಆಶೀರ್ವಾದ ನಟ್ಟೊಂದು ಅಣ್ಣೆ ಪಂಡಿರು ಎಂಕ್ಲ ಸ್ಟಾರ್ ಪ್ರಚಾರಕರ ಹತ್ತು ಅಕ್ಲು ಸ್ಟಾರ್ ನಕ್ಲ ಅನ್ಕೊಂಡ್ರಾಡು ಮಾರಚಿಕೊಂಡ್ರಾಡು ಎಂಕ್ಲೆಗ ಗತ್ತೀಜಿ ಎಂಕ್ಲ ಕಾರ್ಯಕರ್ತ ಪ್ರಚಾರಕಿರು ದಯಪಂಡ ಒಂದು ಧರ್ಮಭೂಮಿಡೆ ಎಂಕ್ಲ ಮೂಲೆ ಪುಟ್ಟದು ಮೂಲೆ ಬುಲೆತ್ನ ಈಗ ಒಂದೇ ಮಣ್ಣದ ಕಮ್ಮೆನ ಎಂಕ್ಲ ಮೈಟ್ಲುಂಡು ಎಂಕ್ಲ ಅಂಚ ಅದು ಸ್ಟಾರ್ ಪ್ರಚಾರಕರತ್ತ ಎಂಕ್ಲ ಕಾರ್ಯಕರ್ತ ಪ್ರಚಾರಕಿರು ಕುಡಂಜಿ ದಾದ ಪನೋಡಂದ ಅಭಿವೃದ್ಧಿ ಎಸ್ ಮಾತೆಲ್ಲ ಬಂದ ಪೇರು ದಾದ ಅಭಿವೃದ್ಧಿ ಆತನ ಇನಿ ನಮ್ಮ ಈತ ಪೊರ್ಲಗಂಟದ ಬಸ್ ಸ್ಟ್ಯಾಂಡ್ ಕುಲ್ಲುದು ಮೂಲು ಪೊರ್ಲಗಂಟದೊಂಜಿ ಫಂಕ್ಷನ್ ಮಂತದ ಬಂಡ ಅವು ಅಭಿವೃದ್ಧಿ ದಯಪಂಡ ಅಭಿವೃದ್ಧಿ ದಾದ ಮೂಲ ನಮ್ಮನ ಕಣ್ಣೆದುರೇ ತೋಜೊಂದುಂಡು ಅಂಚನೆ ಎಂಕ್ಲ ಹರೀಶನೊಟ್ಟಿಗೆ ದುಂಬು ಪುರ ಪೋಯಿ ಸರ್ತಿದ ಒಟ್ಟುಗ್ಲೆ ಪಿರಾವಡೆ ತನ್ನನ ಪಿರಾವಡೆ ಮೆಗ್ಗೆನಾಕ್ಲಿತ್ತೆ ಈ ಸರ್ಲ ಯಾನ್ಲ ಅನೀಶೆಲ್ಲ ಕೋಟಿ ಚೈನರ್ ಲೆಕ್ಕ 2 ಜನ ಉಲ್ಲ ನನಲ ಉಲ್ಲ ಅಪ್ಪಗ ಪುರ ಓಟ್ ಕೇಂದ್ರ ಪೋನಾಗ ಎಂಕ್ಲೆಲ್ಲ ಗಾಡಿ ಪೋಪೆದ ದಯಪಂಡ ಮಸ್ತ್ ಕಡೆಗೆ ಪೋತ ಪೂರ ಪೋನಾಗ ಗುರಿ ಗುಂಪಲೆ ನಿಕ್ಲೆಗ್ಲ ಗೊತ್ತಿಪ್ಪು ನಮ್ಮನ ರೋಡುಲ್ ಪುರ ಇಂಚೆತ್ತಿನ ದುಂಬು ಪೋಂಡ ತಾರೆ ಯಾಕೆ ದಿತ್ತಿರು ಒಲಮಿನ ಆಯ್ತ ಎಣ್ಣೆ ಅಲ್ಪ ದೀತಿರಲ್ಲ ಇಂಕ್ಲ ಮನದ್ದನಿ ಬೋದು ಪೂಜೆ ಒಂದು ಬೋತು ಅಂಚಿತ ಪರಿಸ್ಥಿತಿ ಇತ್ತು ಆಡ ಇತ್ತ ನಿಕ್ಲಿಗೆ ಮಾತ್ರ ಗೊತ್ತಿತ್ಲಕ್ಕನೆ ತಾಲೂಕು ಕೊಂಚ 3000 ಕೋಟಿ ಅನುದಾನ ಬರ್ಪುಣೊಂದು ಗೊತ್ತಾಯ್ನೆ ಇಂಕ್ಲಿಗೆ ಹರೀಶ್ ಅನ್ನರ್ದು ದಯಪಂಡ ಯಾನು ಪುಟ್ಟುದು ಬಲೆತ್ತು ಬುಕ್ಕಲ್ಲ ಅವನಿ 3000 ಕೋಟಿದ ಶಬ್ದನ ಕೇಂದಿತ್ತೆ ಓದನಾಗ ಗಣಿತಡ್ ಪೂರ ಅಂಡ್ ಅಭಿವೃದ್ಧಿದ ವಿಷಯ ನಮ್ಮನ ತಾಲೂಕು ಬತ್ತನ ಯಾಲ್ನ ಕೇಂದಿಸಿ ಕುಡಂಜಿದಾದ ಪಂಡ ನಮಕ್ ಪಾತೆರ ಅಭಿವೃದ್ಧಿ ಮಸ್ತ್ ಉಂಡು ದಯಪಂಡ ಉದ್ಯೋಗ ದಿಪ್ಪು ನೀರಾವರಿ ದಿಪ್ಪು ಕಿಂಡಿ ಅಣೆಕಟ್ಟು ಅಂಚ ಮಸ್ತ್ ಶಾಲೆದ ಅಭಿವೃದ್ಧಿ ಮಸ್ತ್ ಕೂಡ ಬಂತೇರು ಅಕಲ್ ಬಂದ್ಪೇರು ದೇವಸ್ಥಾನದ ವಿಷಯ ರಾಜಕೀಯ ಮಲ್ಪೇರು ಯಾನ್ ಬಂದ್ಪುನ ಹರೀಶನ್ನೇ ಒಲಮಿನಿ ರಾಜಕೀಯ ಮಲ್ತದ್ವೇರ್ಂದ ನಮ್ಮನ ತಾಲೂಕದ 30-40 ದೇವಸ್ಥಾನದ ಅಭಿವೃದ್ಧಿ ಆರ ಸಾಧ್ಯನೇ ಇಜ್ಜಾಂಡು ಆರು ಜಾತಿನ ಪತ್ತೊಂದು ಪೋತುವೇರ ಈ ತಾಲೂಕು ಈತ 3000 ಕೋಟಿದ ಅಭಿವೃದ್ಧಿ ಅವರ ಸಾಧ್ಯನೇ ಇಜ್ಜಾಂಡು ಐಕೆ ಅನ್ಬಂದ್ಬಿಡ ನಮಕ್ ಓಟದ ಪಗ ಜಾತಿ ಬೇಡ ಜಾತಿಯ ಮೂತಿಗಳು ಬದಿಗಿರಲಿ ನಮ್ದು ಏನಿದ್ದರು ಹರೀಶ ನನಗೆ ಒತ್ತಿ ಆತಿ ಕುಡಂಜಿದಾದ ಬನ್ಪಂಡ ನಮ್ಮ ಪೂರ ಬನ್ಪ ನಮಕ್ ಆರಾಮ್ಸೆ ಬನೋರಿತ್ತೆ ಕೇನ್ವೇರು ನಿಕ್ಲದಾದ ಅಭಿವೃದ್ಧಿ ಉಂಡ 3000 ಕೋಟಿದ ಅಭಿವೃದ್ಧಿ ಉಂಡು ಅಕ್ಲೆಟ ದಾಲೆಜ್ಜಿ ಅಕಲ್ದಾದ ಮನ್ಪುನ ಪಲ್ಲೆಗೆ ನಿಕ್ಲೆ ಪೂರ ಗೊತ್ತಿಪ್ಪು ಸೋಷಿಯಲ್ ಮೀಡಿಯಾ ಇತ್ತು ನಕ್ಲೆಗೆ ಒಂಜಿ 10 ಜನ ದೀವೊಂದಿರು ಐಟ್ಲ ಅಕಲ್ನ ಪೊರ್ಲುದ ಸುರ್ಪನ ಪಾಡ್ದಿರಿ ಫೇಕ್ ಐಡಿ ಮಂತೊಂದು ಮುಕ್ಕಲು ಬರೆಪುನದಾದ ಗೊತ್ತುಂಡ ಆ ಅಂಚ ಮಲ್ತೆ ಇವಿ ಇಂಚ ಮಲ್ತೆ ಎಂದು ಮುಕ್ಕಲಡ ಅಭಿವೃದ್ಧಿ ಇಜ್ಜಿ ಓಡೆ ಮುಟ್ಟ ಬಂಡ ಎನ್ನ ಬಗ್ಗೆ ಎಲ್ಲ ಮುರಣಿಯಾನ ಫೀಲ್ಡ್ಗೆ ಜಪ್ಪು ತುಂಬ ಬರೆಯಿರಿ ಆ ಅಂಚ ಮಂತೆ ಇಂಚ ಮಂತೆ ಎಂದು ಬೊರ್ಚನ್ನ ಬರೆಯರು ಬೇತಕ್ಲಿಲ್ಲದ ಪೊಂಜೋಕ್ಲ ಬಗ್ಗೆ ಬರೆಪೇರು ಅಸಹ್ಯ ಬರೆಪೇರು ಮುಕ್ಕಲು ಅಭಿವೃದ್ಧಿ ಉಂದುವೆ ಐಕೆ ಎಂಕ್ಲ ಬನ್ಮುಂಚೆ ನಿಖಿಲು 10 ಜನ 100 ಜನ ಕುಲ್ಲೋದು ಬರೆಲೆ ಬರೆನಾಗ ಕೈ ಬೇನೆ ಅವು ಹೊರತು ಎಂಕ್ಲಂಚಿನ ಕಾರ್ಯಕರ್ತೆಯರ್ನ ಈ ಹುಮ್ಮ ಸುಂಡತ ಐ ಉಂತವ್ರ ನಿಕ್ಲೇದು ಸಾಧ್ಯನೇ ಇಜ್ಜಿ ಕೂಡ ಬನ್ಪೇರು ದಾದ ಅಭಿವೃದ್ಧಿ ದಾಲೆಜ್ಜಿ ಬುಕ್ಕ ಮಂತೇರು ಬೇವಿನೆನ್ನೆಡು ಬಸ್ ಬೋಪುನಾಗೆ ಓಲ ಮಿನಿ ಮುಕ್ಕಲು ಈ ರೋಡ್ದ ಅಭಿವೃದ್ಧಿನ ಹರೀಶನ್ನೇ ಮನ್ಪುಜೇರ್ಂದ ನಿಕ್ಲಿನಿ ಪೊರಲುಡು ಹೋದು ಓಟುಕೇನ್ ಬರತ್ತ ಆ ಓಟುಕೇನ ರೋಡ್ನೆಲ್ಲ ಮಂತನ ಹರೀಶನ್ನೇನಿ ಒಲಮಿನಿ ಆ ರೋಡ್ ಅಭಿವೃದ್ಧಿ ಆಪಿಜಿಂದ ಆ ಬೇನೆದೆನ್ನೆ ನಿಕ್ಲ ಕೈಕಾರಗೆ ಗಂಟೆಗೆ ಪೂಜಿದೇನು ಗುಲ್ಲುದೋಡು ಗೊತ್ತಾಂಡ ಐಕೆಂಕ್ಲಿಗೆ ಬೇವಿನೆನ್ನ ನೋವಿನೆನ್ನ ಬೆರ್ಚಿ ಬೆಳ್ತಂಗಡಿ ಸದೃಢ ಬೆಳ್ತಂಗಡಿನ ಕಟ್ಟುನಂಚಿನ ಹರೀಶ್ ಅಣ್ಣೆ ಬೋಡು ಒಂದು ಪನೊಂದಿಲ್ಲ ಐಕ್ಸಲದ ನಿಕಟ ಮಾತಿರ್ಲಿಕ್ಕೆನ್ನ ಕುಡೊಂಜಿ ಸರಿ ನಮ್ಮ ಹರೀಶ್ ಅನ್ನಗ ಅವಕಾಶ ಕೊರ್ಕ ರಾಜ್ಯ ಮಟ್ಟದ ಇಂಚನವನ ಬೆಳ್ತಂಗಡಿ ಗುರುತಿಸವುಂಡ ಅಂಚನೆ ದೇಶದ ಗುರುತಿಸವನಂಚಿನ ಬೆಳ್ತಂಗಡಿ ಕಟ್ಟುನಂಚಿನ ಶಕ್ತಿನ ನಿಖಿಲ್ ಮಾತಿರ್ಲ ಹರೀಶ್ ಅನ್ನ ಗೊಂಜಿ ಘೋಷಣೆ ಮುಖಾಂತರ ಆರ್ನ ತೋಳ್ಕು ಶಕ್ತಿನ ಕೊರಡ ಬಂಡಕ್ಕೆ ಅನ್ನೋದಿಲ್ಲ ಹರೀಶ್ ಅಣ್ಣನಿಗೆ ಎಸ್ ನಿಖಿಲ್ ಈ ಜೋಶದ ಉಂಡ ತೆಲಂಜಿ ಬೋದಿಂಚ ಓಟು ಒತ್ತು ನಾವು ಬೇವಿನೆಣ್ಣೆ ನೋವಿನೆಂದಾಗಲೇ ಟಾಪದಿದ್ದಾಗಲೇ ಎಣ್ಣೆ ಪೂಜೆ ಲೆಕ್ಕ ಆಡ ಬಂದದಕ್ಕೆ ಏನೊಂದು ಹರೀಶ್ ಅಣ್ಣನ ಕುಡರಗೆಂದಾಗ ಬನ್ನೊಂದು ಎನ್ನ ಪಾತ್ರ ಹೊಂದಿಸೋದೆ ಬೋಲೋ ಭಾರತ್ ಮಾತಾ ಕಿ